ಮಾತೆರೆಗ್ಲು ಸೊಲ್ಮೆಲು ಒಂಜಿ ಪಾತೆರಂಡು ನರಮಾನ್ಯನ ಪಾಡಿ ಲೆಕ್ಕಾಚಾರ ಅಂದು ನರಮಾನ್ಯ ಏತೆ ಲೆಕ್ಕ ಮಲ್ತದು ಆಲೋಚನೆ ಮಲ್ತದು ಪಜ್ಜೆ ದೀಣಂದಲ್ಲ ಕೆಲವು ಸರ್ತಿ ಅವು ಅಡಿಮೇಲಾಪಿನೋಡು ದೇಪಂಡ ದೈವದ ಸಂಕಲ್ಪನೆ ಬೇತಂಡು ನರಮನೆ ಬದುಕಿಡ್ಲಂಚನೆ ಮಾತ ದಿನಲ ಒಂಜೇ ಲೆಕ್ಕ ಪೂಜಿ ಒಂಜತ್ತು ಒಂಜಿ ಪೊರ್ತುಡು ನರಮನೆಯ ಲೆಕ್ಕಾಚಾರ ಪೂರ ತತ್ತುಬುರ್ನಲ್ಲ ನಂಚ ಲೆಕ್ಕಾಚಾರ ತತ್ತುಬುರ್ನಂಚಿತ್ತಿನ ಪೊರ್ತುಡು ಬೆತೆ ಬೇತೆ ಸಮಸ್ಯೆಲು ಬರ್ಪುಂಡು ಅಂಚಿತ್ತಿನ ಸಮಸ್ಯೆದ ನಡುಟು ಬದುಕುನು ಎಂಚ ನಡಪೋನ್ ಮನ್ಚಿತ್ತಿನ ಒಂಜಿ ಪ್ರಶ್ನೆಲ ಎದುರುಡು ಬರ್ಪುಂಡು ಅಂಚಿತ್ತಿನ ಒಂಜಾತ್ ಜನಕಲ್ನ ಎತೆತ ಕತೆ ನಿಕಲ ದುಂಬದಿ ದೀಪಿನಂಚಿತ್ತಿನ ಒಂಜಿ ಪ್ರಯತ್ನ ನಮ್ಮ ಟಿವಿದ ಕರುಣಾಳು ಬಾಬೆಳಕೆ ವಿಶೇಷವಾದ ಸೀಖ್ ಸಂಕಟೋಡ ತಂದನ ಬೇತೆ ಬೇತೆ ಸಮಸ್ಯೆ ಹಿಡಿದು ನರೆಯಲೊಂದು ಬರೆಯಲೊಂದು ಪುನಕಲೆಗೆ ಒಂಜಾತ್ ಮಲ್ಲ ಮನಸ್ದ ಮಲ್ಲ ಉಡಲ್ದ ದಾನಿನ ಕಳೆದು ಸಾಕಾರ ಕೊರ್ಪನಂಚಿತ್ತಿನ ನಮ್ಮ ಟಿವಿದ ಪ್ರಯತ್ನನೇ ಕರುಣಾಳು ಬಾಬೆಳಕೆ ಇನ್ನಿತ ಈ ಹೇಗೆ ನಿಕಲನ್ನು ಮಾತಾಡಲ್ಲ ಮೋಕಿಡಿದುಕೊಂಡೊಂದಲೆ ಇನ್ನು ಅಂಚಿತ್ತಿನ ಒಂಜಿ ಕರ್ಲು ಪೊಂಟಿನಂಚಿತ್ತಿನ ಕತೆನ ಪತೊಂದು ನಿಕಲು ಬೈದಿನಂಚಿತ್ತಿನ ತಲ ಕೇಂಜ ಕೇಂಜದ ನಿತ್ಯಾನಂದ ಶೆಟ್ರನ ಇಲ್ಲಡುಲ್ಲ ನಿತ್ಯಾನಂದ ಶೆಟ್ರು ಇನಿ ಬೇತೆ ಬೇತೆ ಸಮಸ್ಯೆಡು ನರಳೊಂದುಲ್ಲರು ವಿಶೇಷವಾದ ನಮ್ಮ ಮೂತ್ರಕೋಶ ತಂದನ ಮೂತ್ರಪಿಂಡದವನ್ಪ ಕಿಡ್ನಿದ ಸಮಸ್ಯೆಡು ಪುನಂಚಿತಿನ ಆರು ಕೆಲಸ ಮಲ್ಪರೆ ಸಾಧ್ಯವಂದೆ ನಿಚ್ಚ ಕಡೆ ಕಣ್ಣಿಡು ಕೊಡಿದುಕ್ಕ ಬುಡ್ಪಿನಂಚಿತಿನ ಪರಿಸ್ಥಿತಿ ಅರ್ನ ಕತೆನ್ ಕೇನುಗ ಬಲೆ ಕೊಡ್ರ ನಿಕಲಿನ ಮಾತಿರಲ್ಲ ನಾವು ಮೊಕ್ಕಿಡಿದುಕೊಂಡು ನಿಕಲ ಮಾತಿರ ಪ್ರವಾದ ನಿತ್ಯಾನಂದ ಅಣ್ಣನ ಮೊಕ್ಕಿಡಿದುಕೊಳ್ಳೋದಿಲ್ಲ ಅಣ್ಣ ಇರ ಸಮಸ್ಯೆ ಏಪ ಶುರು ಏನಂತ ದಾದ ಸಮಸ್ಯೆ ನಿಜವಾದ ಸಮಸ್ಯೆ ಶುಗರ್ ಉಂದಾಯಿನ ಕಾಲ ಶುಗರ್ ಪಕ್ಕ ಇಟ್ಟು ಒಂದು ಆಡಿಟ್ಟು ಆನಿ ಬರ್ತದೆ ಆನಿ ಬರ್ತದೆ ಅವು ಒಂದು ಸಪ್ಟಿಗೆ ಅದು ಬಿರೇಲ್ಗೆ ಸಾಗೋದು ಉಂದಾಯಿ ಮಾತ ಬಿರೆಲ್ಲದ ಐನ್ ಬಿರೆಲ್ಲ ಏತಿತ್ತು ಗೊತ್ತಂಡಿ ಡಯಾಬಿಟೀಸ್ ಶುಗರ್ ಏತಿತ್ತು ಗೊತ್ತ ಶುಗರ್ ಅದಕ್ಕೆ 400 ಈರು ದಾದ ಮಲ್ತು ಅಂತಾರೆ ನಾನು ಹೋಟೆಲ್ ಹೋದು ಒಂದು ಪೋನಾಡು ಕಿಚನ್ ಮ್ಯಾನೇಜರ್ ಅದು ಒಂದೊಂದಿಗೆ ಬಯಲು ಹಾಕೊಂಡು ಅಲ್ಪ ಎಷ್ಟು ವರ್ಷ ಕೆಲಸ ಹೋಗ್ತು ಅಂತಾರೆ ಅವಳು ಒಂಜಿ 15 ವರ್ಷ 15 ವರ್ಷ ಹೆಚ್ಚಿಗೆ 20 ವರ್ಷ ಮುಟ್ಟ ಅವಳು ಶುರು ಅಡಿಗೆ ಬೋತೀನಿ ಅದೇ ಬೊಂಬೈ ಹೋತೆ ಬೊಂಬೈ ಇಡ್ಬೇಕ ಇಂಚಿ ಹೋಯ್ ಬೊಂಬೈ ಡೊಯ್ಟ್ ಅಲ್ಪ ರಾಮಕೃಷ್ಣ ಹೋಟೆಲ್ ರಾಮಕೃಷ್ಣ ಇಡುತ್ತೆ ಆರ್ ಕೆ ಗ್ರೂಪ್ ಇಡ್ಬೇಕ ಇಂಚಿ ಪೂನಾ ಹೋಗ್ತೀನಿ ಪೂನಾಡು ಒಂಜಿ 25 ವರ್ಷ ಮುಟ್ಟ ಅವಳು ಪೂನಾ ಐದು ಸಮಸ್ಯೆ ಅಲ್ಪನೆ ಶುರು ಆಯ್ತು ಅಂದ ಅಲ್ಪನೆ ಪೂರ ಸರಿ ನಿಕ್ಲಿತ ಒಟ್ಟು ಏತು ಜನ ಜೋಕುಲು ಎಂಕುಲು ಇತ್ತ 4 ಜನ 6 ಜನ ಎಂಕುಲು ಜೋಕು ಈರು ಯಾನು ಎನ್ನ ಪಲ್ದೆ ಹೊಡೆದಿಲ್ಲ ಮಲ್ಲ ಆಡ್ಬೇಕು ಯಾನು ಆಡ್ಬೇಕು ಒಂದು ರೀತಿ ಆ ಕುಟುಂಬಗ ಆಧಾರದ ಲೆಕ್ಕ ಇತ್ತಿನಾರು ಸರಿ ಇತ್ತೆ ಮೂಲತ್ತೆ ಕೇಂಜದ ಊರುಡುಲ್ಲಾರು ಊರುಡು ಬೇತೆದಾದ ನಿಕಲಿ ಉತ್ಪತ್ತಿಂದಲ್ಲ ಉಂಟೆ ಬದುಕು ಸಾಧಿ ಸಾಲೇಜ್ ಮೂರ್ತೆ ಅಂತ ಬೆನ್ಪಿನ ಅಂತ ಪೆಂಡ್ರೆ ತೆರೆ ತೀರುಂಡ ಎತ್ತಿರು ಜಂಗೆ ತುಂಬ ಪಪ್ಪನಗಲ್ ಒಟ್ಟಿಗೆ ಸೇರೋದು ಮಲ್ತು ಅಂತ ಹೆಂಗೆ ಇತ್ತರಿಗೆ ಕಿಡ್ನಿದ ಸಮಸ್ಯೆ ಉಂಟು ಡಯಾಲಿಸಿಸ್ ಮಲ್ಪಡ ಡಯಾಲಿಸಿಸ್ ಮಲ್ಪಡ ವಾರೊಬ್ಬರು ಅಷ್ಟು ಸರಿ ವಾರ ಓಲ್ ಮಲ್ಪ ನೀರು ಮೂರು ಅಜ್ಜರ ಕಾಡು ಧರ್ಮಾಸ್ಪತ್ರೆ ಮರಳಿ ಮುಟ ಮಣಿಪಾಡು ಆಡ್ಬೇಕ ಇಡೀ ಬರ್ತೀನಿ ಅಲ್ಪ ಏತಾವಂತು ಮಣಿಪಾಲ್ಡು ಬರ ಮಣಿಪಾಲಡು 3000 ವಾರ ಬೊಕ್ಕ ಬೇತೆ ಮರ್ದದ ಖರ್ಚು ಒಂದು ಮೆಡಿಸನ್ ಬೇತೆ ಸಾಧಾರಣ ಗೊಂಚು ತಿಂಗಳು ಖರ್ಚು ಖಾಲಿ ಮರ್ದಗಂದೆ ಬಾಕಿದ ಬರ ಬಿಡ್ಲಿ ವಾರಗೂ 3000 ಡಯಾಲಿಸಿಸ್ ಅಂದಂಡ ತಿಂಗಳು ಗಡೆಗೆ ಅವೇ 14,000 ಅಣ್ಣ ಬೊಕ್ಕಂಜಿ 2-3 ಮರ್ದದ ಖರ್ಚಿಂದ ಅಣ್ಣ ಮೆಡಿಸನ್ 17,000 ಅಪುರ ಏರು ತೂ ಅಂತೀನಿ ಬಗ್ಗೆ ಖರ್ಚಿದ ಬರ ಪೂರ ಖರ್ಚು ಮಿಗ್ಗೆ ಬರಂತೆ ಈ ರೀತಿ ಕೆಲಸ ಅಲ್ಪದಲ್ಲ ನೋಲ್ತಿರತ್ತಲ್ಲ ಸಹಾಯ ಮಾಡ್ತಾರೆ ಅಂತ ಕೊಡ್ತಾರೆ ಹೆಲ್ಪ್ ಮಾಡ್ತಾರೆ ಅಂತ ಹೇಳ್ಬೇಕು ಅಂತ ಇತ್ತೆ ಬಂದಂತೆ ಆಗೋಲ್ತೆ ಚೇಂಜ್ ಆಯ್ರು ಪೂರ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಪೂರ ಚೇಂಜ್ ಆಗಿ ಹೇಳ್ಬೇಕು ಕೊಟ್ಕೊಂಡು ಬಂದ ಬೇತದಲ್ಲ ಸರ್ಕಾರದ್ದು ಅಂಚದಲ್ಲದಲ್ಲ ಹೌದಾ ಸಂಘ ಸಂಸ್ಥೆಗಳು ಬರೋದಲ್ಲ ಪರಿಚಯ
ಅಂಚೆ ನಿರೆಗಾರ ತಗೊಳ್ಳು ಅಂತ ಕೊರಿಯರು ಹೆಲ್ಪ್ ಮಾಡ್ತಾರೆ ಪರ್ ಇತ್ತರ ಕಾರ್ ಎಂಚಲ್ಲ ಮೂಲಕಂತಿನ ಒಂದು ಗೊತ್ತಾಪ ನೆಂಚದಲ್ಲ ಸೆನ್ಸೇಷನ್ ಅಂದು ಅನ್ಪ ನಮ್ಮ ಅದೆಲ್ಲ ಗೊತ್ತಾಪನೆ ಬೇನೆ ಅಂದ ಏನದಲ್ಲ ಬೇನೆ ಗೊತ್ತಾಪ ಇರು ತೈಕೇನೆ ವಿಷಯ ಮುಟ್ಟುಪಾಡಂದು ಪ್ರಪೋರೆ ಬಂಗ ಮುಟ್ಟುಪಾಡ ಬಂಗದೆ ಮುಟ್ಟೆ ಬಾಡಾಡ ಮುಟ್ಟುಪಾಡ ಐಕಂದು ಬೇತಿನ ಮಲ್ಪಾಡು ಹಾಂ ತಲ್ಲ ದಂಟೆ ಬದು ಪೋಡ ಇಜ್ಜಿ ದಂಟೆ ಗಿಟ್ಟಿದ್ದಾರೆ ದಾರಾಜು ಇದೇ ಮುಟ್ಟೆ ಸೀದಾ ನಾಡುತ್ತೊಂದಿಲ್ಲ ಅವು ಕಪ್ಪು ಒಂದೆಡ್ದು ಹೇಳ್ತೀನಿ ಅದು ಬೇತದ ಒಂದೆಟ್ಟು ಕಪ್ಪು ಕಪ್ಪ ಅಂತ ಹಾಂ ಡಾಕ್ಟ್ರ್ ದಾದವನ್ ಪೇರು ಇರ್ನ ಡಯಾಲಿಸಿಸ್ ಕಮ್ಮಿ ಅಲ್ಪರ ಸಾಧ್ಯ ಉಂಡದಲ್ಲ ಅಂಜದಲ್ಲ ಹೌದಲ್ಲ ಬಂದಿದ್ದೆ ಅಂಜ ಐತೆ ಏತನೊಂದು ಗೊತ್ತುಂಡಿ ರೀ ಕ್ರಿಯೇಟಿನ್ ಆಜು ಬ್ಯಾಂಡ್ರೆಡ್ ಸರಿ ಅಣ್ಣಿತ್ತ ನಮ್ಮ ಈ ಒಂದು ಕಾರ್ಯಕ್ರಮ ತೂಪಿನ ಅಂಚಿತನ ಸುಮಾರು ಜನ ಅಲ್ಲೇ ರೈಟ್ ಮಸ್ತ್ ಮಲಮಲ್ಲ ದಾನಿಲ್ನ ಕುಲ್ಲ ಉಲ್ಲೇರು ಅಕಲಿಗಿರ್ ದಾದ ಪಂಡ್ರಬೇಕು ಅವ್ರು ಕುಟುಂಬಕ್ಕೆ ಬೇತದಲ್ಲ ದಿಕ್ಕಂದಲ್ಲ ಇಜ್ಜಿ ಬರ್ರಿ ಇರಗ ಮದ್ಮೇದೆ ವರ್ಷ ಅಂడి ಇರುತ್ತಾನೆ ಜೋಕುಲುಂಡೆ ದಾದ ಅಲ್ಪನು ಕಲ್ತಂದ ಹಾಂ ಓಲ್ ಕಲ್ಪನು ಬೆಳುವಾಡಲ್ಲಿ ಬೆಳುವ ಹಾಂ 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 3 ವಿದ್ಯಕ್ಕೆ ಶಾಲೆ ಹೋಗ್ತೀವಿ ಹಾಂ ಸರಿ ಅಣ್ಣ ಇತ್ತ ಜನಕ್ಕಳ್ಳ ದಾದ ಬಂದು ಬರ್ರಿ ಎರಡಲ್ಲಿ ಸಹಾಯ ಮಲ್ಪೇರಿಂದಂಡ ಹುಷಾರಿಗೆ ಪಂಡ್ರೆ ತೆರಿಯ ಅಂದು ಬಂದಲೆ ಒಂಜಿ ಪಾಪದ ಕುಟುಂಬ ಬೆನ್ನಿದ ವ್ಯವಸ್ಥೆ ಉಂಡುಡ್ಲ ಮಲ್ಪುನಂಚಿತ್ತಿನ ವ್ಯವಸ್ಥೆ ಇದ್ದಿದೆ ಪಂಡ ಅರಿಗೆ ಉಸರಿ ಜಂಚಿಜಿ ಪೋಪಿನ ಬಂಗದ ಈ ಪೊರ್ತುಡು ಇಲ್ಲಡಿ ಬೇತೆ ಇರಲಿ ಇಜ್ಜಾಂದಿ ನಂಚಿತ್ತು ನೀವು ಪೊರ್ತರು ಬೆನ್ನಿ ಬಂದು ದಿನದೆಪ್ಪು ಗಮನ ಅವಲ ಆತು ಸುಲಭಜ್ಜಿ ಅತ್ತಂದಂಡ ಅವಲ್ಪಲ ಪಿದೇಪದು ಕೆಲಸ ಅಲ್ಪರ್ಲ ಸಾಧ್ಯಜ್ಜಿ ಅಂಚಿತ್ತಿನಲ್ಪ ಖರ್ಚು ಮಾತ್ರ ಉಂತೊಂದೆಜ್ಜಿ ಒಂಜಿ ಪೊರ್ತುಡು 10-30 ಮುಟಾರ ಮರ್ದದ ಖರ್ಚು ಆನಂದಂಡ ಬೊಕ್ಕ ಇಲ್ಲದ ಬೇತೆ ಖರ್ಚು ಅತ್ತಂದನ ಮಗೆ ಸಾಲೆ ಕಲ್ಪನಂಚಿತ್ತಿನ ಖರ್ಚು ಉಂದೆಂ ಪೂರ ಎಂಚ ಒಂದವನು ಬನ್ನಂಚಿತ್ತಿನ ಏತೆಟುಪ್ಪುನಂಚಿತ್ತಿನ ಈ ಕುಟುಂಬಗಳು ಮಲ್ಲ ಮನಸ್ಸದ ನಿಕುಲು ಖಂಡಿತವಾದ್ಲ ಒಂಜಾತು ಸಹಾಯ ಮಲ್ತಾರಂದಂಡ ಬದುಕು ಗಂಜಿ ಮಲ್ಲ ಆಧಾರ ಆಪುಂಡು ಬೆರಿತಾಂಗ ಆಪುಂಡು ಅನ್ನಂಚಿತ್ತಿನ ವಿಶ್ವಾಸ ಅಲ್ಪ ವಾ ಸಂಖ್ಯೆಗೆ ದುಡ್ಡು ಕಡಪುಡ್ರೆ ಮನಸ್ಸಿತ್ತಿನ ಕಡೆ ಕಡಪುಡಲಿ ನಮ್ಮ ಅಲ್ಪ ಪಾಡ್ದ ಆ ಬ್ಯಾಂಕ್ ಖಾತೆಗೆ ನಿಕಲ್ನ ಸಹಾಯ ಮಲ್ಪಲೆ ಬನ್ನಂಚಿತ್ತಿನ ಪಾತ್ರ ಪನೊಂದು ನಿಕಲ್ನ ಸಹಾಯನ ಆರ್ನ ಕುಟುಂಬದ ಕುಲ್ಲ ನಿರೀಕ್ಷೆ ಮಲ್ತೊಂದುಲೆ ಖಂಡಿತವಾದ್ಲ ಸಹಾಯ ಮಲ್ಪಲೆ ಸ್ವಲ್ಪ ಆರೋಗ್ಯದ ಸಮಸ್ಯೆ ಇರದಾತ್ರ ನರಳೊಂದು ಪುನಂಚುತ್ತಿನ ನಿತ್ಯಾನಂದ ಶರಣನ ಬದುಕಿಗೆ ಆಧಾರ ಅದು ಪುನರ್ ಯಜಮಾಂದಿ ಹೇಮಲ ತಕ್ಕ ನಮ್ಮೊಟ್ಟುಗುಲೇರು ದಾದೇಪುರ ಸಮಸ್ಯೆಗಳನ್ನು ಹಿಂಚಾರು ಶುರು ಅಂದರೆ ಇರ್ಲಿಕ್ಕೆ ಶುರುವಾರ ಒಂದು ಅಮ್ಮ ತೀರ್ನಕ್ಕೆ ಬತ್ತೀರು ಭತ್ತದ ಅಡಿಟ್ಟು ಉಂದಿತ್ತು ನಿಂಚಿನ ಅವತ್ತದು ಮುಳ್ಳು ಹೊಲ ತಾಗುದು ಸೆಪ್ಟಿಕ್ ಸೆಪ್ಟಿಕ್ ಅದು ಅಮ್ಮನಿಗೆಲ್ಲ ಸಾಯ್ಬೇಕು ಒಂದು ರೇಷಿ ಹೊತ್ತುಂಟು ರೇಷಿ ಹೊತ್ತಿನ ಆಸ್ಪತ್ರೆಗೆ ಕೊನೆ ಅವು ಸೆಪ್ಟಿಕ್ ಆತು ನೋಡಿ ಒಂದೇ 15 ವರ್ಷ ತುಂಬ ಅಂತ ಇಡ್ಬೇಕು ಬಿರಿಯಲ್ ದಿಪ್ಪೋಡು ಒಂಡಿ ಒಂಜಿ 2 ಬಿರಿಯಲ್ ದಿತ್ತನು ಇಡ್ಬೇಕು ಅವು ಸುಮಾರು ಅದು ಪೂನೋ ಹೋಯ್ರು ಪೂನೋ ಹೋದು ಪಿರ ಲೋಂತುದು ಪೂರ ಬೆಲೆ ಅಂತಿರತ್ತ ಇಡಕ್ಕ ಪಿರ 2-3 ಬಿರಿಯಲ್ ಪಿರ ಬತ್ತನು ಇಡಕ್ಕ ಕುಡ್ಲಾಡು ಕೂಡ ಆಪ್ರೇಷನ್ ಉಂಟು ಇಡಕ್ಕ ಹೋದ ಅಂತ ದಿನ ಊರು ರೆಸ್ಟ್ ಮಾಡ್ತದ್ದು ಹೋಯ್ರು ಬೊಂಬೈ ಪೂನು ಇಡಕ್ಕ ಒಂದೇ ಸಮಸ್ಯೆ ಆಯ್ತು ಗಿಡ್ಡಿಂದ ಸಮಸ್ಯೆ ಅಂಚ ಬಕ್ಕು ಬತ್ತಿನಾರೆ ಪೋರಾಯ್ತು ಅಂಚ ಏರು ಡಾಕ್ಟರ್ ಇರ್ತೀನಿ ಕಿಡ್ನಿ ದೇಕು ಬೋಲು ಕಿಡ್ನಿ ದೇಕು ಓಲ್ ಡಾಕ್ಟರ್ ರವೀಂದ್ರ ಪ್ರಭು ಮಣಿಪಾಲ್ ಹಿಡ್ದಲ್ಲ ಒಂಚೂರು ಕಮ್ಮಿ ದಲ್ಲ ಅಂಡೆ ಮರ್ದು ಮಲ್ತೀನಿ ಹಿಡ್ದು ಹೋಗ್ತದಲ್ಲ ಕಮ್ಮಿ ಅಜ್ಜಿ ಹೆಚ್ಚಲ ಹತ್ತಜಿ ಕಮ್ಮಿ ಇಲ್ಲ ಜಾತಿ ಇಟ್ಟೆ ಉಂಡಿತ್ತು ಪಥ್ಯ ಬರಮಲ್ ಕೂಡ ಹಾಕೊಂಡು
ಪತ್ತೆ ಬಡ ನೀರು ಬರ್ರೆ ಜಾತಿ ನೀರು ಬರ್ರೆ ಖಾಲಿ ಅರ್ಧ ಲೀಟ್ರ್ ನೀರು ಪಾಡು. ಅರ್ಧ ಲೀಟ್ರ್ ನೀರು ಪಕ್ಕത്തെ ಮರದಿಗೆ ಒಂದೇ ಪೂರ ವ್ಯವಸ್ಥೆ ದೇಪಂಡು ಈರ್ಲ ಬೆನ್ಪಿಲ್ಲ ಕಜಿ ಈರ್ ಬಿದಾಯ ಬರೋದನ್ನ ಮೇರೆ ತೋರೆ ಬಂಗಂಡು ಅಂದು ఒక ಆತನಟ್ಟು ಮೆಗ್ಗೆ ಕಡಪಡು ನಿತ್ತಿ ಅಡಕ ತೀರಿ ಐದು ಒಕ್ಕ ಹೆಂಗುಲಿತ್ತೆ ಮಾತಾಡಲು ಪಣ್ಣದ್ದು ಒಂಜಿ ಗೌರ್ಮೆಂಟ್ ಅಜರಗಾಟಿಗೆ ಸೇರ್ಸಾಯತ್ತೆ ಮಣಿತ್ತೆ ಒಂಜಿ ತಿಂಗೊಲ್ಲ ಅಂಡು ಅಜರಗಾಡು ಆತನ ಟೌಲೆತ್ತೆ ಅಂಚಿಂಚು ಒಂದು ದಾದಣ್ಣ ಮಲ್ತೊಂದಿತ್ತುಂಡು ಅಗುಲ್ ಮಗುಲ್ ಕೊರ್ನೆಟ್ಟು ಬೇತದಾಲ ವ್ಯವಸ್ಥೆ ಜಿತ್ತಂಚ ಆಯ್ತು ಅಕತಿ ಕಾರ್ಯಕ್ರಮ ತೂವೆ ಒಂದು ಪುನಂಚಿತನ ಒಂಜಾತ್ ಜನಕ್ಲೆ ಕೊರ್ರೆ ಮನಸ್ಸು ಬಂದು ಕೆಲವರಿಗೆ ಅಕ್ಲೆ ದಾದ ಬಂದ್ಬಾರ ದಾದು ಅನ್ಪಿ ನಾವು ಪನ್ಪಿಲ್ಲಕ್ಕದಲ್ಲ ಇಜ್ಜತ್ತ ಅಲ್ಲಿ ಮನಸ್ಸಿತ್ತಂಡು ಕೊರಲಿ ಅದು ಕೂಡ ಜೀನ ಬಂಡು ಈ ಕೆಲವು ಜಾತಿ ಸಂಘಟನೆ ನಮ್ಮ ಎಟ್ಲ ಬಂಟ ಸಂಘ ಅಂಚ ಬಂಡ್ರ ಸಂಗಡು ಇಂಚ ಏಪಲ್ಲವರ ಇಂಚ ಕೊರ್ಪೇರು ಇಂಚ ಸಾಯಿನ ಶೆಟ್ರ್ ನೆಟ್ ಅಧ್ಯಕ್ಷರ ಅದನ್ನೇರು ಶಿರ್ವಾಡ್ ಅಂಚಾರು ಪಂಡದ್ದು ಅಂತಂತೆ ಕೊರ್ಪೇರು ವರ್ಷ ಈತೆ ಬಕ್ಕ ಕೆಲವು ಅಂತಾರಾಷ್ಟ್ರೀಯ ಸೇವಾ ಸಂಸ್ಥೆಗಳು ಲಯನ್ಸ್ ಉಪ್ಪರೆ ಅವು ಒಂದು ಅಂಚ ಪುರ ರೋಟರಿ ಉಪ್ಪರೆ ಜೆಸಿ ಅಕುಲ್ಪುರದಲ್ಲ ಒಂದು ಮಲ್ದಾರೆ ಆಕುಲ್ದಾಲ ನಾಲ್ಪಿಜೇರು ಅತಂದ್ರೆ ಎರಡೆಲ್ಲ ಇಂಚ ಕೇಂದ್ರೆಲ್ಲ ಪೋತುಜ ఒక ఇంకా నా కుటుంబదగులు అంతంత బత్తినగులు పోయినాక ఇంచ కొర్పేరు ಬಂದರೆ ಕೆಲವು ಸರಿ ನಮ್ಮ ಸಮಸ್ಯೆ ಆಪಿನವೆ ಸ್ವಾಭಿಮಾನ ಪನ್ಪಿನವು ಅಡ್ಡ ಬರ್ಪುಂಡು ವ್ಯವಸ್ಥೆ ಇಜ್ಜಿಂದಾಂಡಲ್ಲ ಏತೆ ಬಂಗಾಯ್ತು ನನ್ನೆಲ್ಲ ಕುಡರೆನೆದ್ರು ಕೈ ನೀಟವನು ಅಂದ್ರೆ ಕೈ ಒಡ್ಡುನು ಬಂಡ ಮನಸ್ಸಿಗೇನುಜಿ ಹೊರ್ಗುಜಿ ಅಂಡಲ್ಲ ಅನಿವಾರ್ಯ ಇನ್ನು ನಿತ್ಯಾನಂದರ ಬದುಕಡು ಹೊಸತೊಂಜಿ ಬುಲ್ಪು ಪರಡುಂದಾಂಡ ನಿಕಲ ಮಲ್ಲ ಸಹಕಾರ ಬೋಡು ಖಂಡಿತವಾದ್ಲ ನಿಕಲ್ನ ಆ ಸಹಾಯದ ನಿರೀಕ್ಷೆಡುಲ್ಲ ಅಂಚನೆ ನಮ್ಮ ಟಿವಿದ ಪ್ರತಿಯೊಂದು ಕಾರ್ಯಕ್ರಮಗೂ ಬಿರಿತಾಂಕುರ ಪುನಚಿತ್ತಿನ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿದ ಕಲ್ಲಲ್ಲ ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಹಾಕಲು ಪ್ರತಿ ಎಗ್ಗೆಟ್ಲ ಕೊರೊಂದುಲೇರು ಏರ್ ಮಾತ ಬಂಗಡುಲೇರ ವೇರ್ ಮಾತ ಇಂಚ ಸೀಕ್ ಸಂಕಡುಲೇರ ಅಕಲೆ ಗಂಜಿ ಅಕಲ ವಿಶೇಷವಾಗಿ ನಂಜಿ ಕಾಣಿಕೆಯನ್ನು ಕೊರೊಂದುಲೇರು ಅವಿನಿತ್ತ ನಿಕಲದು ಬದಿಕಡು ಬರೆಗೆ ಎತ್ತವಲ್ಲ ಮೊದಲೇ ನರಮಾನ್ಯನ ಜನ್ಮನೆ ಮಾತೆರಿದು ಶ್ರೇಷ್ಠ ದಾಯಪನ್ಪಿನ ಪಂಡ ನರಮಾನ್ಯ ಗೊಂಜಾತ್ ಭಾವನೆಲು ಒಪ್ಪುಂಡು ಒರಿಯನ ಬಂಗಗೂ ಕುಡರೆನ ಉಡಲು ಬುಲಿಪುಂಡು ಕುಡರೆನ ಕಣ್ಣ ನೀರು ಬರ್ಪುಂಡು ಐ ಕತ್ರೆಂಡು ನರಮಾನಿಂದ ಅವನ್ಪ ಅಂಚಿತ್ತಿನ ಈ ಪೊರ್ತುಡು ನಿತ್ಯಾನಂದರ್ನ ಈ ಬದುಕುಡು ಆರ್ನ ಬಂಗದ ಪೊರ್ತುಡು ಮಲ್ಲ ಮನಸ್ಸದ ದಾನಿಲ್ ಸಾಯಮಲ್ ತೆರಂದನ ಖಂಡಿತವಾದ್ಲ ಈ ಲಡ್ಲ ಒಂದು ಜಾತಿ ತೆಲಿಕೆಲು ಮುರಿದು ಬರೋ ಸಾಧ್ಯ ಉಂಡು ನಿಕಲ್ನ ಸಕಾರ ನಿರೀಕ್ಷೆ ಮಲ್ತಂದಲ್ಲ ಐಡ್ಲ ವಿಶೇಷವಾದ ನಮ್ಮ ಟಿವಿದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬೆರಿಮುಲ್ಲಾದು ಪುನಂಚಿತ್ತಿನ ಮಲ್ಲ ಮಟ್ಟದ ಸಾಕಾರ ಮಲ್ತದ್ದು ಪುನಂಚಿತ್ತಿನ ಪುಗಾರ್ತದ ಒಂದು ಸಂಸ್ಥೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ದಕ್ಕಲು ಪ್ರತಿ ಸರ್ತಿದ ಈ ಕರುಣಾಳು ಬಾಬೆಡಕದ ಎಗ್ಗೆಗೆ ಆ ಏರ್ ಮತ್ತು ಸಮಸ್ಯೆ ಡೊಲ್ಲರ ಅಕಲಿಗೆ ಮಲ್ಲ ಮಟ್ಟದ ಸಹಾಯ ಮಲ್ತೊಂದಲೇರು ಒಂದು ಮಲ್ಲ ಮತ್ತೊಂದು ಕೊರೊಂದುಲೇರು ಇನಿ ಅವೇನು ನಿತ್ಯಾನಂದ ಶೆಟ್ಟರಿಗೆ ಕುಲು ಕೊರೊಂದಲ್ಲ ಮೊದಲೇ ಸುಖ ದುಃಖ ರಾತ್ರಿ ಪಗೆಲು ಕಷ್ಟ ನಷ್ಟ ತೆಲಿಕೆ ದುಃಖ ಒಂದು ಪೂರ ಬದುಕದ ದ್ವಂದ್ವಲು ಒಂದು ಪನ್ಪ ಅಂಚಿತ್ತಿನ ದ್ವಂದ್ವದ ನಡುಟು ನಾಡರೆ ಪೋಣ ನನ್ನ ಇಂಚಿತ್ತಿನ ಕರ್ಲು ಕತ್ತಿರನ ಅಂಚಿತ್ತಿನ ಒಂದು ಜಾತ ಕತೆ ಕುಲ್ತಿಕ್ಕೊಂಡು ಇನ್ನಿತ ಎಗೇಡು ನಿತ್ಯಾನಂದ ಶೆಟ್ಟನ ಬದುಕದ ಯಥೇತ ಕಥೆಯನ್ನು ಕೇಂಡ ಈಕಲ ಮಾತೆರ್ನ ಸಕಾರವನ್ನು ನಿರೀಕ್ಷೆ ಮಲ್ತೊಂದು ಸೊಲ್ಮೇಲಿನ ಸಂದಾದು ಇನ್ನಿತ ಎಗೇಡ್ದಾಗ ತೊಂದಲ ಸೊಲ್ಮೇಲೆ